ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತಾಡಲ್ಲ ಸೌಖ್ಯಲ್ಲರ್ ಪಂದ್ಯಾನ ಏನಂದಿರಲಿ ಏಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಇನಿ ಊರು ಲಾಸ್ಟ್ ಡೇ ಅಂಚ ಪ್ಯಾಕಿಂಗ್ ಕುಲ್ದನು ಇನಿ ಜಿಯನ್ನ ಪೊಪ್ಪೆ ಇಚ್ಚಿರತ್ತೆ ಅಂಚ ಯಾನೆ ಪ್ಯಾಕಿಂಗ್ ಮಲ್ಪೋಡು ಹೆಚ್ಚದಲ್ಲ ಕುಂಟಿಜ್ಜು ಬಣ್ಣ ಗೇತ್ಕನದೈತೆ ಅವೇ ಎಪ್ಪನು ಪಿರಕು ಆರ್ಲ ಕೊನಾರ್ಲ ಅಂಚ ಬೊಕ್ಕ ತೋಡಿ ಎಲ್ಲ ಏನ ಪೂರ ಕೊನಾರ ತಿಕ್ಕೊಂಡು ಬಂದು ಊರು ಬರ್ತೇನೆ ನಮ್ಮ ಪೊಪ್ಪನ ಕಲದ ನಮಕ್ ಮಗಲ್ಲಾರ್ಲು ಪೋನದ ಅದಂಗಲ್ಲ ಕಟ್ಟದು ಕೊಡ್ತೇನೆ ಅಂಚೇನೆ ನಮ್ಮ ಪೊಪ್ಪಲ್ಲ ಅಂಚೇನೆ ತಾರ ಇಕ್ಕೊನು ಅವಕೊನು ಉಂದುಕೊನು ಒಂದು ಪೂರ ಪನ್ಪೇರು ಇನ್ನು ಉಂಗೆಲ್ ಮೀನು ಪೂರ ದೇತೊಂದು ದೀತಂಡು ಅವು ಪ್ರತಿ ಸರ್ತಿ ಬನ್ನಾಗಲ್ಲ ಇಪ್ಪುಲೆ ಒಂಜಿ ಉಂಗೆಲ್ ಮೀನು ತಾರ ಅವು ಪೂರ ಅಂಚ ಪ್ಯಾಕಿಂಗ್ ಮಲ್ಪರ ಮನಸಾಪುಜಿ ದಾದ ಅನ್ಪುಂಡು ತಿದ್ದಾಡೊಡೈತೆ ನಮ್ಮ ತೂಕ ಆಯ್ನತ್ತು ಬೇಗ ಕೂಡಲ ಬರ್ಕ ನಮ್ಮ ಈತ ಪ್ಯಾಕಿಂಗ್ ಮಲ್ಪೇನು ಸುರು ಕುದಾಯ ಬಂದ ಒಂಜಿ ಕೆಲಸ ಅಂಡ ಅರ್ಧ ಕೆಲಸ ಮುಗ್ಗಿಲೆಕ್ಕನೆ ಅರ್ಧ ಆತು ಪೂರ ಕೆಲಸ ಮುಗ್ಗಿಲೆಕ್ಕನೆ ಎಲ್ಲ ಬುಕ್ಕ ಕಾಂಡ ಬೇಗಲ ಪಾರುಂಡತೆ ಅಂಚ ಅದು ಜಿಯಾನ ನೊಂಜಿ ಕಡಿಟ್ಟು ಮೊಬೈಲ್ ಕೊಡ್ದು ಕುಲ್ಲದು ಇಜ್ಜಿಂದ ಕುಂಟುದ ರಾಸಿಡ್ ಪಿರಲ್ವೈತೆ ಇದಕ್ಕೋಸ್ಕರ ಬಲಿ ಏನು ಪ್ಯಾಕಿಂಗ್ ಮಲ್ಪೇವ್ರ ನಾನು ಪಕ್ಕ ಪಕ್ಕ ಆಯ್ಬೋಲ ಬನ್ನಿ ಅಲ್ಲ ರಾತ್ರಿ ಕೂಡ ನಿಷೇಧ ಕೊಡೋದು ಪ್ಯಾಕಿಂಗ್ ಪೂರ ಒಂಜಿ ರೆಡ್ ಎಲ್ಲಿಯ ಬ್ಯಾಗ್ ನನ್ನ ನಿಟ್ಟೆಲ್ಲ ಒಂಜಿ ಜಿಂಜಿಂದು ಒಟ್ಟಿಗೆ 3 ಬ್ಯಾಗ್ ಮಲ್ಲ ಬ್ಯಾಗ್ ಹಾಪುನೆಂಕಲ್ನ ಅಜ್ಜಿಯನ್ನ ಗೊಬ್ಬನ ಪೂರ ಗೋಣಿರ್ ಜಿಂಜದಿ ಒಂದಿಲ್ಲ ಅವು ನಾನವರ ಬನ್ನಾಗ ಕೂಡ ಬೆಪ್ಪು ಅಂತಿರ್ತ ಅಂಚ ನಿಕಲ್ ಪೂರ ಮದ್ರಂಗಿದಿ ಒಂದಿಲ್ಲ ಕುಲೊಂದು ಪೂರ ಒಂದೇ ರೂಮ್ ಪೂರ ಕುಲೊಂದು ಎಂಕುಲು ಪ್ಯಾಕಿಂಗ್ ದಾಂಡು ನಾನು ದಾದ ಒರಿದುಂಡು ಈ ನನ್ಗೆ ಗೊತ್ತಾ ಒಂದು ಇಜ್ಜೆ ಇಂಕೆ ಹೆಚ್ಚು ದಾಲ ಒರಿಯಾರಿಜ್ಜಿ ಕನದನೆ ಒಂತೈತೆ ಅಂಚ ಅದು ಬೊಕ್ಕ ನನಂತೆ ವನಸಾಡು ಬೇಗ ತಿದಲ್ಲತ್ತೆ ಅಂಚ ನಾಳೆ ನಾಷ್ಟೊಂಜಿ ಮಲ್ಪರ ತಿಕ್ಕೊಂಡು ಬರ್ತದೆ ಅಲ್ಲ ತಿಕ್ಕುಜ ಅಂದು ವನಸ್ ಮಲ್ಪರ್ಲ ಮನಸ್ಸಾಪುಜಿ ತಿದಣ್ಣ ಟೈಮ್ ಅಂಚ ಆಶಲ ಹಿಂದಿದೀವಿ ಒಂದು ಇನಿ ಬೊಂಬಾಯಿ ಪಿದಾಡ್ರ ರೆಡಿಯ ಒಂದುಂಡು ಆಂಡಿತ್ತ 11 ಗಂಟೆ ಪಿದಾಡು ಇಲ್ಲಾರ್ದು ದಯಪಂಡ ಬೇಗತ್ತೆ ಟ್ರೈನ್ ಬರೋದು ನಂಚ 4 ದಿನಕ್ಕೂ ಬರ್ತದೆ ದಾಲ ವೀಡಿಯೋಲ ಹೆಚ್ಚ ಮಲ್ಪರಾಯ್ಜಿ ನಾನು ಎನ್ನೊಂದು ಬತ್ತಿತ್ತೆ ಮಸ್ತ್ ವೀಡಿಯೋ ಪೂರ ಮಲ್ಪೋಡೊಂದು ಅಂಚ ಆಯ್ಜಿ ತೂಕ ನೆಕ್ಸ್ಟ್ ಟೈಮ್ ಪಂಡಲ್ಲ ಒಂತ ದಿನ ಜಾಸ್ತಿ ಕುಲ್ವೆ 4 ದಿನಕ್ಕೂ ಪಂಡ ಗಡಿಬಿಡಿ ಹಾಕೊಂಡು ಇಲ್ಲಾಗಲ ಟೈಮ್ ಕೊರ್ರ ಹಾಪುಜಿ ಒಂದು ವೀಡಿಯೋ ಪೂರ ಮಲ್ಪಡತ್ತೆ ಅಂಚ ಆಯ್ನ ಆತು ಮಲ್ತದೆ ವೀಡಿಯೋ ಏತಿಂಗ್ ಹಾಪುಣತೆ ಆತು ಮಲ್ತದೆ ಅನ್ ವೀಡಿಯೋ ಒಂದೆಂಕಲ್ನ ಕಂಡ ಇತ್ತಮ್ಮ ಚೂಚೂರು ಮಲ್ಲ ಆತಂಡು ಇತ್ತ 2 ದಿನ ನೀರಿಜ್ಜಂದೆ ಕೂಡ ಉನ್ಗೊಂಬ ಇದಂಡು ನೀರಿತ್ತಂಡ ಒಂತ ಎಡ್ಡೆ ಹಾಪುಂಡು ಇಜಿಂಡ ಪಂಡ್ರ ಆಪುಜಿ ಕೈಕ್ಲೇನ ಪೂರ ಅಂಚ ಯಾನು ಕೂಡ ಡ್ರೆಸ್ ಚೇಂಜ್ ಮಲ್ಪುಂದೆ ಪಂಡವು ಸೆಕೆ ದುಂಬೆ ಸೆಕೆಲ ಒಂದುಂಡು ಚೂರು ಕಾರ್ಲ ಬೇನೆ ಕಾರೊಂದು ಉಲ್ಕುದುನು ಐನೀತ ಒಯ್ತೊಂದು ಮುಲ್ಕಿ ಮುಟ್ಟ ಬೋಡು ಅಂಚ ಮಸ್ತ್ ಸೆಕೆ ಪುರ ಹಾಪುಂಡು ಐಕ್ ಕೋಟು ಟೈಪ್ ಅತ್ತೆ ಐಕ್ ಒಂದೇನು ಪಾಡಿಯನ್ ಇಕ್ ಬೊಕ್ಕ ಲಾಸ್ಟ್ಗೆ ರಾತ್ರಿ ಜಪ್ಪುನಾಗ ಜಾಕೆಟ್ ಪಾಡೋಲಿ ಪಂದೆ ಇಂಕ್ ಜಾಕೆಟ್ ಒಂಜಿ ಬೋಡೆ ಐಚಿನ ಹಿಂಗೆ ಕಂಫರ್ಟೇಬಲ್ ಆಪುಜಿ ಜಪ್ಪರ ಪತ್ತರ ಪಂದೆ ಅಂಚ ಈ ಸರಿ ಹೆಚ್ಚ ಡ್ರೆಸ್ ಕನದಿ ಜೊತೆ ಲೆಕ್ಕದ ಕನದ ಅಂಚ ಇತ್ತನೇನೆ ಸುಧಾರ್ತಂಗೆ ಪೋಪುನು ಐಕೋಸ್ಕರ ಕೋರ್ಲು ಪುರ ತೆಲೆಂಕು ಇಲ್ಲ ಬೊಕ್ಕ ಇತ ನನಪಿದಾಡ್ನು ಪೊಪ್ಪ ಬರ್ಪೇರು ಮುಲ್ಕಿ ಮುಟ್ಟ ಬೊಕ್ಕ ಪೊಪ್ಪ ಪಿರ ಬರ್ಪೇರು ಮುಲ್ಕಿ ಹಿಡ್ದು ಬೊಕ್ಕ ಎಂಕುಲೆ ಪೋಪುನು ಎಲ್ಲೇ ತೋಡಿ ಇರ್ಲೆ ತಂಪಾರ ಬರ್ಪೇರು ಪಂದು ಇತ್ತ ಡಿಸೈಡ್ ಆಗ್ತಿಜಿಲೆ ತಂಪಾರ ಬರ್ಪೇರ ಅಂದೆ ಜಿಯನ್ನ ಪಪ್ಪ ಬೇಲೆಂಡು ಅಂಚ ಆರು ಅಲ್ಲ
ಅರೆ ಬರ್ರ ಅಪ್ಪುಜಿ ಬತ್ತರ್ನೆಲ್ಲ ರಾತ್ರಿ ನನ್ನನಿಲ್ಲ ಉಂತೊಡಾವು ಇಲ್ಲಾರ್ದೆ ಎಲ್ಲ ಬತ್ತಿಚೇರ್ನ ಪಂಡ ಅಕ್ಲಿಗ್ಲ ಕೆಲಸ ಪೂರೈತನತ್ತೆ ಅಂಚ ಅನ್ನನವಲು ಉಂತ್ವೆ ಬೊಕ್ಕ ಜಿಯನ್ನ ಪಪ್ಪ ಬತ್ತಲೆ ತಗೋಪೇರು ಅತ್ತಂಡ ಎರಡನ ಬರ್ಪೇರಿಗೆ ಅತಿಗಿನ ಮಗಲು ಅತ್ತಂಡ ಮೇರ್ನ ಅಣ್ಣೆಲ್ಲ ಬಿಡದಿಲ್ಲ ಬರುವೀರಂಚ ಗೊತ್ತುಜಿ ತೂಕ ಏನಾಪುಂಡು ಪಂದಡೆ ಮುಟ್ಟ ಪೋಯ್ ಬೊಕ್ಕ ಜಿಯಾನು ಕುಲೊಂದು ಗೊಬ್ಬುದೆ ಬರ್ಪುಜ ನೀ ಬೊಂಬೈಗೆ ಬೊಕ್ಕ ಒಂದು ಪೂರ ಪಾತ ಪಿದಾಡ್ನಿ ಎತ್ತ ಒಂದು ಪೂರ ಬರ್ಚಿ ನಾನು ಬನ್ನ ಗೊಬ್ಬುಗ ಇಪ್ಪಡು ಮೂಲೆ ಅಂದೆ ಇಪ್ಪಡು ಮೂಲು ಬರ್ಚಿ ಎಂಕುಲು ಪಿದಾಡಿಯಾ ಇಂದಿನ ರೆಡ್ಡೇನಿ ಅನ್ಪತ್ತೊಂಡೆ ರೇಗಂಡ ಜಿಯಾನ್ ಅನ್ಪತ್ತೊ ನೋಡು ಚಪ್ಪಲ್ ಮಾಡ್ಲೆ ಬಂದ ಗಂಡಲ್ಲ ಆತ ಲಗೇಜ್ ಇಪ್ಪುಜಿ ಫೋನಾಗನೆ ದುನ್ನದ ಲಗೇಜ್ ತಾರಾಯವು ಒಂದು ಒಂಚ ತಟ್ಟೋಡೆ ಉಂಟ್ಲೆ ಯಾರು ವಿಡಿಯೋ ಮಾಡ್ತಾರೆ ಪಪ್ಪ ಪಿದಾಡಿ ಪಪ್ಪನ ಬೇರೆ ರಡ್ಡು ಕೂರನಾಕಲ್ಲ ಪಿದಾಡಿ ಆಯಲ್ಲ ಬರ್ಪುನ ಹೀಗೆ ಇಲ್ಲ ತೊಂಪೋಯ ಜಿಯಾನ ಏನ ಅಮ್ಮಲ ಅರ್ಪುನ ಆಶಾ ನಾಕಲ್ ಆರ್ ಪಾಡ ಅಜ್ಜ ಅದನ್ನ ಆಪುನತವು ಆಶಾ ರಮ್ಯಾ ಮಕ್ಕಳು ಇಲ್ಲ ಇಲ್ಲೇ ರಕ್ಲೆ 2 ಜನಕ್ಕೂ ಕಣ್ಣಿಗೆ ಮಂಚ ಆಯ್ತು ಬಲ್ಪಡ್ಚಿ ಪೆತ್ತಂಡು ಬಾಬಾ ಪೆತ್ತಂಡು ಉಂಟು ಜಿಯಾನಿಗೆ ಖುಷಿ ಆಗುಂಟು ಪೋಪುನ್ ಪಂದ್ ಅಂಚ ಬಲ್ಪಡ್ಚಿ ಜಿಯಾನೆ ಅಜ್ಜಿ ಜಿಯಾನ್ ಬಲ ಇಡಲ್ಲ ಜಿಯಾನ ಉಂತ ಜಿಯಾನ ಯಾನ್ ಪೋಪೆ ಪಂಡ ಪೀರಾ ಯಾನ್ ಪೋಪೆ ಯಾನ್ ಬರ್ಪುಜಿ ಜಿಯಾನ್ ಯಾನ್ ಪೋಪುನ್ ಬಾಯ್ ಅಪಂಡ ಉಂತು ಸಾಕ ಎಂಕ್ಲೆನ ಟ್ರೈನ್ ಬರ್ರ ಮಸ್ತ್ ಪೊರ್ತಿತ್ತಂಡು ಎಂಕುಲಂತ ಬೇಗನೆ ಪೋದು ಮುಟ್ಟಿಯತೆ ಅಂಚ ಇತ್ತೆ ಕುಲೊಂದು ಇತ್ತೆ ಎಂಕುಲು ಅಲ್ಪ ಜಿಯಾನ್ ರೆಡ್ ಪಿಸೆಟ್ಲ ಪೂರ ಚಾಕ್ಲೇಟ್ ಪೂರ ಜಿಂಜ ಒಂದು ಬಿಸ್ಕೆಟ್ಲ ಪಿಸೆಡ್ ಜಿಂಜ ಒಂದು ಒಂಜೊಂಜಿ ಓಪನ್ ಮಲ್ತು ಕೊರ್ರಪನೊಂದು ಇಲ್ಲೇ ಏನು ಟ್ರೈನ್ದು ತಿನ್ಕೈತೆ ಟ್ರೈನ್ ಬರ್ರ ಅಂತ ಅಂದಲಕ್ಕೆ ಏನಂದಿದ್ದೆ ಓಪನ್ ಮಲ್ತು ಕೊರೊಂದು ವಾಟರ್ ಮೆಲನ್ ಗೋಡಿಗೆ ಒಂದನ ಬ್ಯಾಗ್ ಹಿಡಿತಾನ ಸ್ಟ್ರಾಬೆರಿ ಏನು ಸ್ಟ್ರಾಬೆರಿ ಅದೇ ತೊಂದಿದ್ದೆ ಟ್ರೈನ್ ಒತ್ತಂಡ ನಾನಲ್ಲ ಒಂದು ಬಡಲ ಒಂದು ತಿಂತಿದ್ದೆ ಕಾಂಡ ನಾ ಚಹಾ ಪಡ್ತಾನೆ ಚಹಾ ಇಟ್ಕೊಂಡು ತಿಂದ ಮಧ್ಯಾಹ್ನ ಕಾಲೇಜ್ ನಾನು ಟ್ರೈನ್ ಜೊತೆಗೆ ತಿಂತೀನಿ ಮಧ್ಯಾಹ್ನ ಅಜ್ಜೋಲಿ ಅಲ್ವ ಬರ್ರ ಅನ್ಕೊಂಡು ಅಜ್ಜ ಬಲ್ಲೆ ಬಲ್ಲೆ ಬನ್ನಿ ಪಾಪ ಹಾಯ್ ಬಾಯ್ ಬನ್ನ ಅಜ್ಜ ಕಿಶ್ ಕಿಶ್
ಜಾಪುರ ಕಿಶ್ಪುರ ಕೊರ್ದು ಜಿಯಾನ್ ಪಿದಾಡ್ನಿ ಬೊಕ್ಕ ದಾದ ಪಂಡ ಜಿಯಾನಿಗಿತ್ತೆ ಏನಂದೆ ಗೊತ್ತಾ ಒಂದಿದ್ದೆ ಓಲ್ಪಲ್ಲೆ ತವ ಪಡೆ ಬರ್ಪೆ ಆಯ್ದು ಊರು ಪಂಡಲ ದಾದ ಗೊತ್ತಾವುಜಿ ಬೊಂಬೈ ಪಂಡಲ ಗೊತ್ತಾವುಜಿ ಅಂಡ್ ಊರು ಡೈರೆಕ್ಟ್ ಪಿದಾಯಪುರ ಗೊಬ್ಬರ ತಿಕ್ಕೊಂಡು ಖುಷಿ ಹಾಕೊಂಡು ಬೊಂಬೈಡೇನ ಪಂಡ ಉಲಾಯ ಕುಲ್ಲೋಡತ್ತೆ ಅಂಚಾಯಗಂತರಂದು ಬೇಜಾರು ಹಾಕೊಂಡು ಇತ್ತಾಗ ದಾಲ ಅರ್ಥ ಆಪುಜಿ ಇಂಕ್ಲು ಓಡಲೆ ತವ ಪಡೆ ಅಡೆ ಬರ್ಪೆ ಅಂಚ ಪೊಪ್ಪ ಅಂತೂ ನಾ ಪಾಪ ಬೇಜಾರ್ಲ ಇಂಕ್ಲಂಡ ಮುಜ್ಜಾನುಲ್ಲೆ ಅಟ್ಲೀಸ್ಟ್ ಟೈಮ್ ಪಾಸ್ ಅಂದ್ರೆ ಮಲ್ಪೊಲಿ ಟ್ರೈನ್ಲಿ ಜನ ಪುರ ಇರ್ತೀರಿ ನನ್ನ ಪೊಪ್ಪ ಮುಲ್ಕಿರ್ದಿಲ್ಲ ಮುಟ್ಟ ಒರಿಯೇ ಪೋಡು ಅಂಚ ಅಮ್ಮ ಬತ್ತೆ ಅಂದ ಅಮ್ಮ ಮಸ್ತ್ ಬೇಜಾರು ಮಲ್ಪೇರು ಆರು ಬೇಜಾರು ಮಲ್ಪಿನ ತಂಗಿ ಏನಲ್ಲ ಮಸ್ತ್ ಮಲ್ಪೇರು ಬೇಜಾರು ಮಲ್ಪೇರು ಆರು ಬುಲ್ಪನ ತೂದು ಎಂಕಲ ಬೊಕ್ಕ ಜಾಸ್ತಿ ಒಂದು ಆಪುಂಡು ಎಂಕುಲ್ಲ ಪಿದಾಡಿಯ ಒಂದು ವಿಡಿಯೋ ಇಡೆಗೆ ಎಂದ ಹಾಕಿಜಿ ಕಂಟಿನ್ಯೂ ಆಪುಂಡು ನೆಕ್ಸ್ಟ್ ವಿಡಿಯೋ ದಯಪಂಡ ಮಸ್ತ್ ಉತ್ತ ಆಪುಂಡು ಅದಕ್ಕೋಸ್ಕರ ಏನು ಅರ್ಧ ವಿಡಿಯೋ ಮಾತ್ರ ಪಾಡೊಂದುಲ್ಲೆ ಪೊಪ್ಪ ನಡತೊಂಬರ್ನಾಗ ಏನು ವಿಡಿಯೋ ಮಲ್ತೊಂಬೈದೇನೆ ಬೇಜಾರಾಪುಂಡು ಪೊಪ್ಪ ತೂನಾಗ ಎಂಕ್ ಬುರ್ದು ಟ್ರೈನ್ ಬನ್ನದ ಅದನ್ನು ಬಂಜಿದಲ್ಲ ಪೂರ ಏನೇನಾಯಲೆ ಕಾಪುಂಡು ಪಂಡೊಂಥರ ದೂರ ಪೋಂದಿಲ್ಲ ತಾಪಂದು ಅವಳು ಈ ಸಲ 4 ದಿನಕ್ಕೆ ಬೈದನತ್ತೆ ಆಂಡಲ್ಲಿ ಈ ಸಲ ಹೆಚ್ಚು ಟೈಮ್ ಕೊರಲ್ಲ ಆಯ್ತು ಅಂಚ ಇಂಥ ಮುಲ್ಕಿರ್ದೆ ಎಂಕುಲ್ ಪಿದಾಡಿಯ ನೆಕ್ಸ್ಟ್ ವಿಡಿಯೋ ನನ್ನ ತಿಕ್ಕಗ